ಅಂದು ಬಾಬಾ ಬನ್ನಿ ಅಂದೆ ಬಲೆ ಹೋಯ್ ಅಡಿ ಬಲೆ ನಮ್ಮ ಕುಡಂಜಿ ಹೊಸ ಪಾರ್ಕ್ ಪೋಯಿ ಬಲೆ ಹೋಯ್ ಬಲೆ ಇಡೇ ಪೋಯ್ ಬಲೆ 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 ಕೇನ ಬಲೆ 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 ಒಂದು ಅಪಾರ್ಟ್ಮೆಂಟ್ ಮುಲ್ಪ ಮಸ್ತ್ ಇಲ್ಲುಂಡು ಅಂಚ್ ಮೇನ್ ರೋಡು ಮುಲ್ಪ ರೈಟ್ ಬೋರೆ ಹಾಕೊಂಡು ಮುಲ್ಪ ಒಂದು ರೆಡ್ ಕಲರ್ ಇತ್ತನೆ ಮುಲ್ಪ ಪಾರ್ಕ್ ಮಲ್ಪರೆ ಇಚ್ಚಿ ಓಲು ರೆಡ್ ಕಲರ್ ಉಪ್ಪುಂಡೆ ಅಲ್ಪ ಪಾರ್ಕಿಂಗ್ ಎಲ್ಲ ಇಚ್ಚಿ ಅಲ್ಪ ತುಲೆ ಇತ್ತೆ ಕೆಲ ಕೊಟ್ಟು ರೆಡ್ ಕಲರ್ ಇಚ್ಚಿ ಅದು ನಂಬರ್ ಕೊಡ್ತೀರಿ ಆ ನಂಬರ್ ಕೊರಂಡ ಅಕಲ್ನ ಅಪಾರ್ಟ್ಮೆಂಟ್ದ ಪಾರ್ಕಿಂಗ್ ಲಾಟ್ ಅವು ಆ ನಂಬರ್ದು ಅಕ್ಲು ಪಾರ್ಕಿಂಗ್ ಮಲ್ಪೊಲಿ ಅವು ಅಂತೆ ಅಕ್ಲಿ ಉಲೈ ಇಂಡೋರ್ ಅಪಾರ್ಟ್ಮೆಂಟ್ ಅಂಡ ಪಾರ್ಕಿಂಗ್ ಅಂಡ ಅಂತ ಕಾಸ್ಟ್ಲಿ ಉಂಡು ಬೊಕ್ಕ ಇದೈ ಪಾರ್ಕಿಂಗ್ ಅಂಡ ಔಟ್ ಪಾರ್ಕಿಂಗ್ ಅಂಡ ಅಂತೆ ಚೀಪ್ ಉಂಡು ಶೆಡ್ ಮಿತ್ತು ಶೀಟ್ ಮಾಡ್ತಿಪ್ಪೇರಿ ಕೆಲವು ಓಪನ್ ಪಾರ್ಕಿಂಗ್ ಉಂಡು ಅಲ್ಪ ಓಪನ್ ಪಾರ್ಕಿಂಗ್ ಕೂಡಲ ಒಂದು ಚೀಪ್ ಉಂಡು ಅಂಚೆ ಪ್ರತಿಯೊಂದು ನಂಬರಿಂಗ್ ಉಂಡು ಆ ನಂಬರ್ಡ್ ಈಸಿ ಆಪುಂಡು ಅಲೋಕೇಟ್ ಮಾಡ್ತಾರೆ ಸ್ವಲ್ಪ ಫೈರ್ ಹೈಡ್ರೆಂಟ್ ಉಂಟು ಓಲ್ ಯೆಲ್ಲೋ ಕಲರ್ ಪ್ರತಿ ಜಾಗಡ್ಲ ಫೈರ್ ಹೈಡ್ರೆಂಟ್ ಉಂಟು ಅವು ಕಂಪಲ್ಸರಿ ಮುಲ್ಪ ಒಂಜಿ ಅಪಾರ್ಟ್ಮೆಂಟ್ ಕಟ್ಟಿನಾಗ ಫೈರ್ ಹೈಡ್ರೆಂಟ್ ಕೊರಡೆ ಹಾಪುಂಡು ಬೊಕ್ಕ ಬೇತೆ ಬೇತೆ ಅಂತ ಮರ ಮತ ಚೇಂಜ್ ಉಂಡು ಊರ್ದ ಲೆಕ್ಕ ಇಚ್ಚಿ ಮತ್ತು ಎಕ್ಸ್ಟ್ರೀಮ್ ವೆದರ್ ಉಪ್ಪುಂಡು ಇತ್ತೆ ಕೋಲ್ಡ್ ಉಂಟು ಡಿಸೆಂಬರ್ ಟೈಮ್ ಹೆವಿ ಕೋಲ್ಡ್ ಉಪ್ಪುಂಡು ಬೊಕ್ಕ ಜೂನ್ ಉರ್ದು ಬೊಕ್ಕ ಹೆವಿ ಹೀಟ್ ಎಕ್ಸ್ಟ್ರೀಮ್ ಹೀಟ್ ಉಪ್ಪುಂಡು ಅಂಚ ಐಕೆ ತಕ್ಕ ಮರಲ್ಲ ಮುಲ್ಪ ನಾರ್ಮಲ್ ವೆದರ್ದ ಬಿಲೋ 30 ಡಿಗ್ರಿ 25 to 30 ಡಿಗ್ರಿದ ಮರಕುಲು ಮುಲ್ಪ ಕಮ್ಮಿ ಇವರು ದಿಕ್ಕುನ ಬಲೆ ಬಲೆ ಇಡೆ ಬಲೆ ಅಲ್ಪ ಉಪ್ಪುನು ಪಾರ್ಕ್ ಅಲ್ಪ ಜೋಕ್ಲೆ ಖುಷಿ ಒಂದುಂಟು ಪಾರ್ಕ್ಲೆ ತುಂಬ ಒಂದು ಅಂಚ ಮುಲ್ಪ ಇಲ್ಲಿ ಮಿತ್ತು ಓಡು ಪಾಡ್ದು ಉಪ್ಪೇರು ಟ್ಯಾರೆಸ್ ಆದಿತ್ತನೆಲ್ಲ ಮಿತ್ತು ಓಡು ಕಂಪಲ್ಸರಿ ದಯಪಂಡ ಆ ಟ್ಯಾರೆಸ್ ಸೀಲಿಂಗ್ ಡ್ಯಾಮೇಜ್ ಆವಂದಿಲ್ಲಕ ಓಡು ಪಾಡ್ಬೇರು ಮುಲ್ಪ ಎಲ್ಲೆಲ್ಲಿ ಇಲ್ಲಿ ತೋರ್ತಿಕೊಂಡು ಅಪಾರ್ಟ್ಮೆಂಟ್ ಅಂತೆ ಮಲ್ಲ ತೋಜುಂಡು ನಾರ್ಮಲ್ ಇಲ್ಲಿ
ತೋಚುವ ನಿಕ್ಲಿಗೆ ಮುಲ್ಪತ್ತುಲ್ಲೆ ಪಾರ್ಕಿಂಗ್ ಬುಡ್ದು ಅಪಾರ್ಟ್ಮೆಂಟ್ ಆಡು ಹೂವೇ ಜಾಗ ಆಡು ಇತ್ತೆ ಮುಳು ಅಪಾರ್ಟ್ಮೆಂಟ್ ಇಲ್ಲ ಅಕ್ಲು ನಂಬರ್ ಕೊರ್ತಿನ ಅಲ್ಪ ಮಾತ್ರ ಪಾರ್ಕ್ ಮಲ್ಪೋಡು ಬೇತಕ್ಲು ಬತ್ತು ಮುಲ್ಪ ಪಾರ್ಕ್ ಮಲ್ತೆರಡ ಟೋ ಮಲ್ತೆ ಕನ ಕೊನಪ್ಪೇರವೇನು ಬಕ್ಕ ಅಂಚ ಕಂಪ್ಲೇಂಟ್ ಕೊರಲಿ ಬಕ್ಕ ಮುಲ್ಪ ಒಂದು ನಾಯಿಗೆ ಮಲ್ತಿಪ್ಪೇರು ಮುಲ್ಪ ನಾಯಿ ತಾಂಗ್ಪೇರು ನಾಯಿ ತಾಂಗನ ಒಟ್ಟರಸಿ ಓಲೋಲು ನಾಯಿ ನರಕ ಮಲ್ಪರ ಬಲ್ಲಿ ಐತನೇ ಒಂದು ಜಾಗ ಉಂಡು ಐಟ್ ಕವರ್ ಒಯ್ತು ತೆಪ್ಪೋಡು ಒಂದು ಕವರ್ ಒಯ್ತು ಎತ್ತದು ನಾಯಿ ನರಕ ಮಲ್ತಿನವೇನು ಐಟ್ ಪಾಡ್ದು ಆ ಡಬ್ಬಿಡ್ ಪಾಡ್ದು ನಮ್ಮ ಏರಿಯಾದ ಕ್ಲೀನಿಂಗ್ ದ ರೆಸ್ಪಾನ್ಸಿಬಿಲಿಟಿ ಅಕಲ್ ನಾನೇ ನಾಯಿ ತಾಂಕಡ್ ದಾಲ ಬಂದ್ಪುಜಿಯರ್ ಆಂಡ ತಾಂಕಿನ ನಾಯಿ ನಿರ್ಮಲಪ್ಪೋಡು ಅಂಚ ಸಿಟಿ ಬಕ್ಕ ಅಪಾರ್ಟ್ಮೆಂಟ್ ಸರೌಂಡಿಂಗ್ ಮಸ್ತ್ ಕ್ಲೀನ್ ಇಪ್ಪೋಡು ಮುಟ್ಟರ್ಚಿ ಅವು ಚಿಚ್ಚಿ ಅವು ನಾಯಿದ ಬಕ್ಕ ಪ್ರತಿ ಏರಿಯಾಡ್ಲ ಒಂಜಿ ಫೈರ್ ಕ್ಯಾಂಪ್ ಗ್ರಿಲ್ ಮಲ್ಪರೆ ಗ್ರಿಲ್ದ ಮಲ್ಪ ಜಾಗ ಕೊಡ್ದಿಪ್ಪೇರು ಮುಲ್ಪ ಕಣಕ್ ಪಾಡ್ದು ಗ್ರಿಲ್ ಮಲ್ಪೋಲಿ ಏರ್ಲದಲ್ಲ ಬಂದ್ಪುಜೇರು ಎಲ್ಲ ಉಂಡು ಮುಲ್ಪ ಕುಲ್ಲರ್ ಏನು ಜಾಗ ಮಲ್ದೇರು ಬಕ್ಕ ಇಲ್ಲದುಲ ಇಲ್ಲ ಗ್ರಿಲ್ ಕೊಡ್ದಿಪ್ಪೇರು ಇಲ್ಲದುಲ ಎಲೆಕ್ಟ್ರಿಕ್ದ ಗ್ರಿಲ್ ಬಲೆ ಬಾಬಾ ಬಲೆ ಎಲೆಕ್ಟ್ರಿಕ್ದ ಗ್ರಿಲ್ ಇದೊಂದು ರೋಡು ಒಂದು ಅಪಾರ್ಟ್ಮೆಂಟ್ ರೋಡು ನೆಕ್ ಫ್ಲ್ಯಾಗ್ ಝೋನ್ ಬಂದ್ಪೇರು ಬಸ್ ಫ್ರೀ ಬಸ್ ಮುಲ್ಪ ಫ್ರೀ ಬಸ್ ಆರ್ಬಿಟ್ ಬಸ್ ಬಂದು ಉಂಡವು ಅರಿಜೋನ ತಕ್ಕನ ಯೂನಿವರ್ಸಿಟಿ ತಕ್ಕನ ಆರ್ಬಿಟ್ ಬಸ್ ಇಟ್ಟು ಫ್ಲ್ಯಾಗ್ ಝೋನ್ ಬಂಡ ಒಂದು ಏರಿಯಾ ಈ ಏರಿಯಾಡ ಅಕ್ಲು ಓಲ್ ಕೈ ಅಡ್ಡ ಬಂಡಲ ಉಂತಾವೇರು ಓಲ್ ಸ್ಟಾಪ್ ಕೇಂಡಲ ಉಂತಾವೇರು ಫ್ಲ್ಯಾಗ್ ಝೋನ್ ಹತ್ತಂದೆ ಬೇತೆ ಏರಿಯಾಡ ನಿಕ್ಲಿ ಬಸ್ ಉಂತಾವಡಂಡ ಆ ಸ್ಟಾಪ್ಡು ಮಾತ್ರ ಉಂತಾವಡು ಬೇತೆ ಆ ರೀಸನ್ಗಳ ಸ್ಟಾಪ್ ಮಲ್ಪಿದ್ದಾರೆ ಯಾಕಂದ್ರೆ ರೂಲ್ ಪಂಡ ರೂಲೇ ಬಟ್ ಫ್ಲ್ಯಾಗ್ ಝೋನುಡು ಓಲ್ಲ ಉಂತಾವೇರು ನಿಕ್ಲು ಕೇನ್ಯ ಜಾಗ ಇಡ್ಲ ಉಂತಾವೇರು ಅಂಚ ಅಲ್ಲಿ ಒಂದು ಕಾಗಜಿ ಪೂ ಊರುಡ್ಲ ಉಂಡು ಸ್ವಲ್ಪ ತೂವರೆ ತಿಕ್ಕೊಂಡು ಕೆಲವೊಂದು ಮಸ್ತ್ ಕಮ್ಮಿ ಊರ್ದ ಸಸ್ಯವರ್ಗ ಮುಲ್ಪ ತೂವರೆ ತಿಕ್ಕುನು ಸ್ವಲ್ಪ ಗೇಟ್ ಉಂಟು ನಮಕ್ ಪೋರೆ ಆಪುಜ ಅಂದಾಪುಂಡು ಕೀಲ ಕಂದಿಜಾನ್ ಓಪನ್ ಉಂಟು ಬಲೆ ಬಲೆ ದಕ್ಕಲೆ ಅವಳು ದಕ್ಕಡ್ಚಿ ಮೂಲ್ ಅಲ್ಪ ದಕ್ಕಲೆ ಓಪನ್ ಆಡ್ ಬಲೆ ಇತ್ತೆ ರೋಡಿಗೆ ಪೋಯಿ ನಮ್ಮ ಕೈ ಕೊರ್ಲಿ ಬಲೆ ಕೈ ಕೊರ್ಲಿ ಒಂದು ಅಪಾರ್ಟ್ಮೆಂಟ್ ರೋಡು ಒಂದು ಮೇನ್ ರೋಡ್ ಹತ್ತೆ ಮುಲ್ಪ ತುಲೆ ರೈಟ್ ಇಡು ಬರ್ಕೊಂಡು Where are you going now? We are going park. Yes. Where are going? We are going red park. Red park. No. What? Different. Different? It's not a red park. Whoa, red park. Oh my God, it's deep. Dirty. It's deep. Okay. Hey, give me. Hey, give me. Bakka. Okay. ಮುಲ್ಪ ಲಿಮಿಟೆಡ್ ಬಸ್ ಮಾತ್ರ ಬರ್ಪುನು ಮೇನ್ ಬಸ್ ಬರ್ಪುಜಿ ಮೇನ್ ಬಸ್ ಆ ರೋಡ್ ಬರ್ಪುಂಡು ಖಾಲಿ ಆರ್ಬಿಟ್ ತಕ್ಕನ ಬಸ್ ಮಾತ್ರ ಅಪಾರ್ಟ್ಮೆಂಟ್ ಉಲೇ ಬರ್ಪುಂಡು ಮೇನ್ ಬಸ್ ಬೊಕ್ಕ ಆರ್ಬಿಟ್ ಬಸ್ದ ಡಿಫ್ರೆನ್ಸ್ ಅನ್ನುವರ ತೋಚ್ಪಾವೆ ನಿಕ್ಲಿಗೆ ಇತ್ತೆ ಪುಯ್ ಲೇಟ್ ಆಪುಂಡು ಬೊಕ್ಕ ಪಾರ್ಕ್ ಕ್ಲೋಸ್ ಆಪು ರೈಟ್ ಇಡ್ ಡ್ರೈವಿಂಗ್ ಮುಂಚೆ ವಾಕೇಬಲ್ ಡಿಸ್ಟೆನ್ಸ್ ಒಂಜಿ ಪಾರ್ಕ್ ಉಂಡು ಜೋಕ್ಲಿ ಗೊಬ್ಬರ ಮುಲ್ಪ ಒಂಜೊಂಜಿ ಡಿವಿಷನ್ ಒಂಜಿ ಪಾರ್ಕ್ ಉಪ್ಪುಂಡೆ ಏರ್ಲಬೋದು ಗೊಬ್ಬಲಿ ಇದಲ್ಲಿ ತೊಂದರೆ ಇಚ್ಚಿ ನಿರ್ಮಲ ದೀದಿಪ್ಪೇರು ಪಂಡ ರೋಡ್ ಓಲಂಡ ಕಜಾವ್ ಇತ್ತಂದ ಅದು ಬರ್ಪೇರು ಕ್ಲೀನ್ ಮಲ್ತು ಪೋಪೇರು ಒಲ್ಲ ಕಜಾವ್ ಪಾಡ್ರೆ ಗಿಜ್ಜಿ ಬಗ ಜನಗಲ್ಲ ಮಂಡಿ ಇಡ್ಲ ಒಂಜಿ ಸೆಟ್ ಆದ್ ಬೋತುಂಡು ಕಜಾವ್ ಪಾಡ್ರೆ ಬಲ್ಲಿ ಬಂಡದು ಕಜಾವ್ ಪಾಡ್ರೆ ಬಲ್ಲಿ ಸೆಟ್ ಆದ್ ಬೋತುಂಡು
ಬಲೆ ಪೈ ಬೇ ಬೈ Where are we going? You are going Red Park. No, new, different. ಬೇತೆ ಪಾರ್ಕ್ ಹೋಗುದಿಲ್ಲ ಅದೇ ನಾನು ಬೇಟೆ ಪಾರ್ಕ್ ಹೋಗ್ಬಿಡಮ್ಮ. ಅಂದೆ ಈರ್ಲಾಗ ಏನನ ಗೇನ ಬಲ್ತುಂದಿಲ್ಲ ಗೇನ ಗೊಂಗೆ ಕ್ಯಾಚ್ ಮಾಡ್ಕೊಳ್ಳೋ ಬೇಬಿ ಕ್ಯಾಚ್ ಬಲ್ತುನಗ ಗೇನ ಕ್ಯಾಚ್ ಇತ್ತೆ ಸ್ಪ್ರಿಂಗ್ ಟೈಮು ಮುಲ್ಪ ವೆದರ್ ಅಂತೆ ನಾರ್ಮಲ್ ಉಂಟು ಅಂಚ ಮಾತ ಮರ ಪೂ ಬಿಡ್ತುಂತುಲೆ ತೂವರ್ ದಿಕ್ಕು ನಿಕ್ಲೆಗೆ ಒಂದು ಗಾಳಿದ ಮರ ಉಂಟು ಗಾಳಿದ ಮರ ಲೆಕ್ಕನೆ ಉಂಟು ಹೆಂಗೆ ಡೌಟ್ ಗಾಳಿದ ಮರನೇ ಅದು ಗಾಳಿದ ಮರ ಲೆಕ್ಕನೆ ಉಂಟು ಅಂಡ್ ಗಾಳಿದ ಮರ ಆಯ್ತ ಬಿತ್ತು ಬಿತ್ತಂತಾರೆ ಡಿಫ್ರೆಂಟ್ ಉಂಟು ಈ ಟೈಪ್ ಉಂಟು ಗಾಳಿದ ಮರದ ಊರುಡು ಎಲ್ಲೆಲ್ಲ ದಿಕ್ಕೊಂಡು ಸ್ವಲ್ಪ ಮಲ್ಲ ಬರ್ಕೊಂಡು ಸ್ವಲ್ಪ ಇಂಚಪ್ಪುಂಡು ಊರುಡು ಎಲ್ಲೆಲ್ಲ ದಿಕ್ಕೊಂಡು ಅವೇ ಆದಿಪ್ಪು ಮಲ್ಲ ಜಾತಿ ಬಲೆ ಬಲೆ ಬಾಬು ಬಲೆ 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 ವಿ ಆರ್ ಗೋಯಿಂಗ್ ಲೇಟ್ ಬಲೆ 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 ಬಾಬಾ ಬಲೆ ಪೂತದಾಯಿ ಬರ್ತಲೆ ಹೂಗುರ ಬುಡ್ತುಂಡು ಕ್ಯಾಕ್ಟಸ್ ಉಂಡು ಕಲ್ಲಿದ ಮಾತ ಉಂಟು ಅವ ಅಂಚಿದ ಮೇಯು ಉಂಡು ಮುನ್ಪೂರ ಎಂಚ ಗ್ರೀನರಿ ಉಂಡು ಬಂಡ ಅಕಲು ನೀರು ಪಾಡುವೇರು ನೀರು ಉಪ್ಪಂದೆ ಗುಲ್ಲಾಟ ಅಕಲು ನೀರು ಪಾಡುವೇರು ಅವು ಅಕಲ ರೆಸ್ಪಾನ್ಸಿಬಿಲಿಟಿ ಪಾಡೊಂದು ಉಪ್ಪೇರು ಅಂಚ ಎಡ್ಡ ನಿರ್ಮಲ ಉಂಡು ಪ್ರತಿ ಒಂದು ಎಲ್ಲಿಯ ಜಾಗನ ಹಾಕಲು ಒಂದು ಎಡ್ಡು ಪೊರ್ಲು ಮೇಂಟೈನ್ ಮಂತೊಂದುಲ್ಲೇರಿ ನಮ್ಮ ಪಂಚಾಯತಿ ದಕ್ಕಲು ಮತ್ತು ಲೆಕ್ಕ ಒಂದು ಪೂರ ರೆಸ್ಪಾನ್ಸಿಬಿಲಿಟಿ ಎತ್ತನುಂಡು ನಮ್ಮ ಊರುಡು ಪಂಚಾಯತಿ ದಕ್ಕಲು ಪ್ರತಿ ಒಂಜಿ ಇತ್ತೆ ಕಟ್ಟಿಂಗ್ ಒಂಜಿ ಮಲ್ಪೇರು ಪಂಚಾಯತಿ ದಕ್ಕಲು ಗುಂಡ ನೀರು ಪಾಡ್ನ ಆವಾಡು ಮಕ್ಕ ದೈ ನಡ್ಪುನ ಆವಾಡು ಅವು ಮತ್ತು ಇಜ್ಜಿ ಮುಲ್ತಕ್ಕಲು ನಡ್ಪೇರು ದೈ ಪೂರ ಅವಾಪುಜಿ ಬಾಬು ದೆಪ್ಪರ ಇಜ್ಜಿ ಬಲೆ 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 అట్లా ఇల్లడుకులు బోర్ అప్పుడు అంచ పార్కు పోయి మన అందులేరు అంచ పార్కులో తెంపొప్పును జోకులేని ముట్టడి కొంచెం పార్కు ఉంటు భలే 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 అలే ఉంది బస్సు పోతుంది బస్ ಒಂದು ಆರ್ಬಿಟ್ ಬಸ್ ನೀಲಿದ ಇದೆ ಕೈ ಬಾಂಡ ಉಂತವೇರು ಕೈ ಅಡ್ಡ ಮಲ್ತದ ಫ್ರೀ ಬಸ್ ನೆಕ್ ಕಾಸು ಕೊರೋಡು ಒಂದಿಜ್ಜಿ ಬೊಕ್ಕೊಂಜಿ ಪರ್ಪುಲ್ ಬೊಕ್ಕ ಗ್ರೀನ್ ಬಸ್ ವ್ಯಾಲಿ ಮೆಟ್ರೋ ಬಸ್ ಬಂದು ಐಕ್ ಕಾಸು ಕೊರೋಡು $2 $2 ಹೊರ ಮಿತ್ತರಂಡ $2 ಎರಡನೇ ಜರ್ನಿಗೆ ಕೂಡ $2 ಐದು ಬೊಕ್ಕ ಇಚ್ಚಿ ಫ್ರೀ ಮ್ಯಾಕ್ಸಿಮಮ್ ಡೈಲಿ ಲಿಮಿಟ್ $4 $4 ಇಚ್ಚಿ ಅಲ್ಲೇ ಮುಂದೆ పోయి అవును పార్క్ గొప్పం ముట్టా ಶಾಂತ ಜನಕ್ಕೂ ಉಪ್ಪುಜೇರು ಏರ್ಲ ಉಪ್ಪುಜೇರು ಮುಲ್ಪ ಇತ್ತನ ಇಲ್ಲದಲ್ಲ ಉಪ್ಪೇರು ಏರ್ನ ಸುದ್ದಿಗಳ ಉಪ್ಪುಜೇರು ಅಂಚ ಅಕ್ಕಲ ಕಲಾತಿಗೆ ಉಪ್ಪೇರು ಮಕ್ಕ ಬರೀ ತಕ್ಕಲು ದಾದ ಮಲ್ತೆರಡಲ್ಲ ಮಕ್ಕಳು ಅಗತ್ಯಲೆ ಉಪ್ಪುಜಿ ಅಕಲ್ ನಾತಿಗೆ ಉಪ್ಪೇರಿ ಭಯಂಕರ ಎಡ್ಡೆ ವೆದರ್ ಉಂಡಿತ್ತೆ ನನ್ನ ಒಂಜಿ ವಾರ ಎಡ್ಡೆ ವೆದರ್ ಉಪ್ಪು ಬೊಕ್ಕ ಸೆಕೆ ಶುರುವಾಪು ಮೇ ಸೆಕೆಂಡ್ ವೀಕ್ ಹಿಡಿದು ಬೊಕ್ಕ ಸೆಕೆ ಶುರುವಾಪು ನೀವು ಅಲ್ಲಿ ಏನ ಬರ್ಪುಜನ ಪೊಯ್ ಪಾರ್ಕ್ ಬತ್ತು ನಲ್ಲವಲ್ ಪಾರ್ಕ್ ಓಲವಲ್ ಪಾರ್ಕ್ ಇನ್ನೊಂಜಿ ಹೂವು ಪೂತದೈ ಬೇತೆ ಪೂ ಉಂಟು ಇನ್ನೊಂಜಿ ಪರ್ಪಲ್ ಫ್ಲವರ್
ಶಂಖಪುಷ್ಪಲ ಉಂಡು ಶಂಖಪುಷ್ಪ ಒಂದು ಊರುಡ್ಲ ತಿಕ್ಕೊಂಡು ಊರುಡ್ಲ ಉಂಡು ಶಂಖಪೂಲ ಕತ್ತು ಕುಡೊಂಜಿ ಶಂಖಪೂಲ ಉಂಡು ಒಂದಂತೆ ಗೋಸಂಪ ಇದೆಲ್ಲ ಉಂಡು ಗೋಸಂಪ ಎತ್ತು ಬರ ಅಂಚಿಡು ಕ್ಯಾಕ್ಟಸ್ ಉಂಟು ಕಲ್ಲಿ ಪೂ ಬಿಡ್తుంది ತೂವರೆಣ್ಣೆ ತಮ್ಮ ಬಲೆ ಪೋಯ್ ರೋಡ್ ಕ್ರಾಸ್ ಮಾಡ್ಕೋ ಬಲೆ ಕೈ ಕೊರ್ಲಿ ರೋಡ್ ಕ್ರಾಸ್ ಮಾಡ್ಕೊ ರೋಡ್ ಕ್ರಾಸ್ ಮಾಡ್ಕೊಂಡು ಮುಲ್ಪದಾಲ ಗಾಡೀಲಿ ಬರ್ಪುಜ ಬೇತೆ ದಿನ ತೊಚ್ಪಾವೆ ಎಂಚ ರೋಡ್ ಕ್ರಾಸ್ ಮಾಡ್ಕೊ ಕರೆಕ್ಟ್ ಅದು ತೊಚ್ಪಾವೆ ಮಸ್ತ್ ರೂಲ್ ಉಂಡು ರೋಡ್ ಕ್ರಾಸ್ ಮಾಡ್ತಾರೆ ಗಾಡಿ ಬರಂದೆ ಕುಲ್ಲಾಡು ಒಂದು ಕಲ್ಲಿ ಅಲ್ಲೇ ಕ್ಯಾಕ್ಟಸ್ ಕಂತುಡು ಬೆಲೆ ಕೈ ಕೊರ್ಲಿ ರೋಡ್ ಕ್ರಾಸ್ ಮಾಡ್ಕೊಂಡೆ ಕೈ ಕೊರ್ಡು ಪಪ್ಪಾಗ ಬಲ್ಪ್ಲೆ ವೆರಿ ಗುಡ್ ಪಾರ್ಕ್ ಬರ್ತೇನೆ ಸಮ ಮಲ್ಪಲ ಬಲ ಮುಲ್ಪ ಇಲ್ಲಿ ಅಲ್ಲ ಗಣಪತಿನ ಮೂರ್ತಿ ಉಂಟು ನಮ್ಮ ಭಾರತದ ತೋಜೋಡು ಎಲ್ಲಿ ಮುಲ್ಪಾಯ್ತು ಲೆಂಟೆಲ್ ಪೂರ ಮಲ್ಪುಜರೆ ಡೌನ್ ಇಲ್ಲ ಎಲ್ಲ ಇಲ್ಲ ಏತ್ತು ಬೋಡ ಆತೆ ಹೈಟ್ ನಮ್ಮ ಪಕ್ಕದಲ್ಲಿ ಲೆಂಟೆಲ್ ಅವು ಒಂದು 4 ಸಾಲು 2 ಸಾಲು ಅನ್ಪ ಮೂಲು ಗೇನ 4 ಸಾಲು 2 ಸಾಲು 10 ಸಾಲು ಒಂದೊಂದು ಪೋಪ ಏರ್ಪಾವಂದಿ ಪೋಪ ఒక లాస్ట్ బల్లే తెప్పారు ఎలా వంగ మళ్ళీ ಇತ್ತೆ ಎ ಸಿ ಮತ್ತು ಪಾಡು ನಕಲು ಲಿಂಟೆಲ್ ಮಲ್ಪೊಡು ಅಲ್ಲ ಇಜ್ಜಿ ಎ ಸಿ ಇಪ್ಪಂದು ನಕಲಿ ಗಂಡ ಬೋರ್ಡ್ ಹಾಕೊಂಡು ಇತ್ತೆ ಓಡ್ದು ಇಲ್ಲಿ ಮತ್ತು ಲಿಂಟೆಲ್ ಪೂರ ಕಾನ್ಸೆಪ್ಟ್ ಇಟ್ಟಿಜ್ಜಿ ಟ್ಯಾರಸ್ ಹೊತ್ತು ಶುರು ಮಾಡು ಬೋರ್ಡ್ ಇದು ಓಡ್ದಿಲ್ಲ ಮಿತ್ತಿ ಜಂತಿ ಮಾತ್ರ ಮಿತ್ತಿತ್ತಲೆ ಒಂದು ಪಾರ್ಕ್ ತುಲೆ ಮಾತ್ರ ಎಲ್ಲ ಒಳ್ಳೆಯದು ಎಲ್ಲ ಬರಲಿ ನೀರು ಬಾಡೋದು ಸ್ಪಿಂಕ್ಲರ್ ಬರ ಮಲ್ಪರ ಅಲ್ಲೇ ದಾದಾ ಅದೊಂದು ಮಲ್ಲೆ Hey, come on! No, it's a park. Hey, come on! Let's look at the park. What should we do now? I'm so scary. Come this way. ಮುಲ್ಪಡ್ದು ಬೋರ್ಡ್ ಮಿತ್ ಮಿತ್ ಬರ Careful. Go on. Small one, yeah. This one. Come here. Ready? Bele. Ancha, careful. Ancha, very good. ಬಲೆ ಸಿರಿ ಮುಲ್ಪೋಪರ ಬಲೆ ಮುಲ್ಪೋಪರ ಮುಲ್ಪರ್ದು ಮಿತ್ ಓಕೆ ಗೋ ಓಕೆ ಕಮ್ ಆನ್ ಓದ್ತುಂಡಲ್ಲ ಪಕ್ಕಿಲು
ಒಲ್ತು ಮೈಗ್ರೆ ಇದ್ರ ಪಕ್ಕಿಲ್ ಮತ್ತ ಇಲ್ಲ ಒಲ್ತು ಅವ ದೇಶದ ಕುಲ್ಬುರ ಬಲೆ ಗೊಬ್ಬಲೆ ಮುಲ್ಪರ್ದಲ್ಲ ಪೋಲಿ ಗೋ ದಿಸ್ ವೇ ಮುಲ್ಪರ್ಲ ಪೋಲಿ ಮುಲ್ಪರ್ದಿಂಚ ಪೋಲಿ ಅಲ್ಲ ಇಂಚ ಮುಲ್ಪ ಪುದದ ಜಾತಿದ ಕಕ್ಕೆದ ಜಾತಿದ ಪಕ್ಕಿಲು ಮತ್ತು ಉಲ್ಲ ಅಂಡ ಒಂಜಿ ಬೇತೆ ರೀತಿದ ಪಕ್ಕಿಲು ತೂವರೆಗೆ ಒಂತೆ ಕಕ್ಕೆಲ್ಲಕ ಉಂಡು ಅಂಡ ಕಕ್ಕೆದ ಜಾತಿಯಿಂದ ಬನೊಲಿ ಪುದತ ಜಾತಿಯಿಂದ ಬನೊಲಿ ಒಂದು ಬೇತೆ ರೀತಿದ ಪಕ್ಕಿ ಒಂದು ಪುದ ಅವು ಪುದ ನಮ್ಮ ಊರ್ದ ಪುದತಲೆ ಕಾನೆಂಡು ಆಯ್ತಾ ಬೊಕ್ಕೊಂಜಿ ಬೇತೆ ಕಲರ್ ಬೊಕ್ಕ ನೀರು ಬಿಡೊಂದಿಪ್ಪೇರು ಪಕ್ಕಿಲೆಗ್ ಬರ್ರೆ ನೀರುಂಡು ಬೊಕ್ಕ ಮುಲ್ಪ ಚಿತ್ತು ಬುಲಿತ ಮರ ಮತ್ತು ರೋಡ್ ಸೈಡ್ ನಡೆದಿಪ್ಪೇರಿ ಏರ್ಲ ತಿನ್ನೋಲಿ ಅಂಚ ಪಕ್ಕಿಲೆಗ್ ಭಾರಿ ಉಪಕಾರ ಹಾಕೊಂಡು ಬಲೆ ಗೇನ ಬಲೆ ಅಲ್ಪ ಗುಲ್ಲೆ ಮುಲ್ಪ ಗುಲ್ಲುವಾರ ನೆಟೆ ಗುಲ್ಲುವಾರ ಬಲೆ ನೆಟೆ ಗುಲ್ಲೆ ವೆರಿ ಗುಡ್ ಗುಲ್ಲೆ ಕಾರ್ ಬಿಡ್ಪಾರ ಹಂಚ ಉಂದೆಪ್ಪ ಹಂಚ ವೆರಿ ಗುಡ್ ನಿನ್ನ ಕಾರ್ಬಾರ್ ಕೇಂದ್ರ ಕಾರ್ಬಾರ್ ಪಾತ್ರೆ ನಿಕ್ ಪೋಡಿಗೆ ಹಬ್ಬ ಮೂಲ್ಬಾಲ ಅಂದ ಒಂದು ಡೌನ್ ಉಂಡು ಬರ ಕಮ್ ದಿಸ್ ವೇ ಕಮ್ ದಿಸ್ ವೇ ಕಮ್ ಹಿಯರ್ ಕಮ್ ದಿಸ್ ವೇ ಒಂದು ಬಿಡ್ರ ವೆರಿ ಗುಡ್ ದೇರ್ ಯು ಗೋ yes there you go head and pasantra aklega papa time etikkuji duty mata pore ippunde ancha park board papa hanpe ancha ele tomatti ಅವಲೊಂದು ಬಾರಿ ಪೋರ್ಲದ ಪಕ್ಕಿ ಉಂಡು ಕೆಂಪುದ ನಿಕ್ಲಿ ತೋಜುಂಡ ಇಜ್ಜ ಗೊತ್ತುಜ್ಜಿ ಡ್ರಮ್ಮುದ ಮಿತ್ತು ಕುಲ್ದುಂಡು ಡ್ರಮ್ಮುದ ಮಿತ್ತು ಕುಲ್ದು ಬಾಬು ಸಿರಿ ರೆಡ್ ಕಲರ್ದ ಪಕ್ಕಿದಿಲ್ಲ ಡ್ರಮ್ಮುದ ಮಿತ್ತು ಕುಲ್ದಿನಿ ಭಾರಿ ಪೊರ್ಲುಂಡು ಅದು ಯಾಮುಂಟ ಒಂದಂತೆ ಮಿಂಚುಳ್ಳಿ ಪಕ್ಕಿಲಕೊಂಡು ಪೋಂಡೆನಂತದ್ದು ಭಾರಿ ಪೊರ್ಲುಂಡು ಬರಬಹುದು ಮುಲ್ಪಲ ಗ್ರಿಲ್ ಉಂಟು ಪ್ರತಿ ಏರಿಯಾಡ್ಲ ಒಂಜಿ ಗ್ರಿಲ್ ಒಂಜಿ ಅವಕಾಶ ಮಲ್ತು ಕೊರ್ಪೆ ಏರ್ಲ ಬರೋಲಿ ಮುಲ್ಪ ಟೈಮ್ ಸ್ಪೆಂಡ್ ಮಲ್ಪಲ್ ಕುಲ್ಲಲ್ಲಿ ಅಟಿಲ್ ಮಲ್ಪೋಲಿ ರೀಸೈಕ್ಲಿಂಗ್ ಬಿನ್ ಖರ್ಚು ಮಾಡ್ರಿ ಕೋರ್ಟ್ ಉಂಡು ಗೊಬ್ಬೋಲಿ ಬಾಲ್ ಬತ್ತು ಬರ್ತದೆ ಬಾಸ್ಕೆಟ್ ಬಾಲ್ ಕೋರ್ಟು ಫುಟ್ಬಾಲ್ ಗೊಬ್ಬೋಲಿ ಮಲ್ಲೋಡು ಏರಿಯಾ ओ बाप पुष्मा पर आई जा बाबा पुष्मा पर आई जा वेरी गुड कुल ले बाबा कुल ले you wanna sit here
ನೋ ಓಕೆ ಹೌದಾ ಅದೇ ಜಂಪಿಂಗ್ ಅದು ಬೊಟ್ಟರೆ ಅಪ್ಪುಂಡ ಜಂಪಿಂಗ್ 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 ಕುಲ್ಲರೆಗ ಬಬ್ಬರ ತೀರ್ಥ ಬಬ್ಬರ ತೀರ್ಥ ಬರ್ಬರ ಬಾಬಾ ತೀರ್ಥ ಬರ್ಬರ ಹಾವು ಇನಕ್ಕಿದ್ದೆ ನಾನು ವಿಡಿಯೋ ಮುಗಿಪುವೆ ಬಾಬು ಬಾಯಿ ಸೊಲ್ಮೇಲು ಬನ್ನಿ ಮಾತಿರಕ್ಕೆ ಮೂಲ ಬನ್ನಿ ವಿಡಿಯೋ ಬನ್ನಿ ಮಾತಿರಕ್ಕೆ ಸೊಲ್ಮೇಲು ಬನ್ನಿ ಬಾಯ್ ಬಲ್ಲೆ ಬಾಬಾ ಬಾಯ್ ಬಲ್ಲೆ ಬಾಯ್ ಬಾಯ್ ಬಾಯ್